यान मल्लिका यानी गोली दिरत गट्टी ಎಂಚ ಮಲ್ಪೊಂದು ಪನ್ಪೆ ಐಕ್ ಒಂಜಿ ಕಡೆಗೆ ತಂದು ಐಟ್ ಮೂಜಿ ಕಪ್ಪು ನೀರ್ಗೆ ತಂದೆ ಬೊಕ ಐತೈಕ್ ರುಚಿಗೆ ಬೋಡೈನಾತಿ ಯಾನ್ ಉಪ್ಪು ಪಾಡ್ವೆ ಇತ್ತೆ ಒಂದು ಕಪ್ಪುಡು ಯಾನ್ ಮೂಜಿ ಕಪ್ಪು ನೀರ್ಗೆ ತಂದಿನಿ ಒಂದೇ ಕಪ್ಪುಡು 2 ಕಪ್ಪು ಹರಿತ ಇಟ್ಟಿಗೆ ತಂದೇನೆ ಇತ್ತೆನೆಕ್ ಒಂದೆ ನೀರು ಬೆಚ್ಚ ಒಂದು ಬನ್ನಾಗ ಎಣ್ಣೆ ಇಚ್ಚಿಂಡ ನೆಯ್ ಪಾಡುಡು ಒಂಜಿ ಚಮಚದ ಪಂಡೆಯವು ನೀರು ಎಡ್ಡೆ ಬೆಚ್ಚ ಒಂದು ಪತ್ತಂಡಿ ಒಂಚೂರು ಅರಿತೆ ಇಟ್ಟು ಪಾಡು ಒಂದು ಅರಿತೆ ಇಟ್ಟು ಪಾಡ್ದು ಇಂಚ ಕಲಾಡಾವ್ ನೆಟ್ ಹೆಸರದ ಬೊಕ್ಕ ಪಾಡ್ನೆ ಅರಿತೆ ಇಟ್ಟು ಗಂಟೆ ಹಾಪುಜಿ ಒಂದು ಸರಿ ಬೆಚ್ಚ ಒಂದು ಬರಡು ವಿಡಿಯೋ ಪೂರ ತೂಲೆ ನಿಕ್ಲು ಲೈಕ್ ಮಲ್ಪೆ ಒಂದು ಬೆಚ್ಚ ಒಂದು ಬತ್ತಂಡು ನೀರು ಇತ್ತೇನೊಂದು ಅರಿತ ಇಟ್ಟು ಪಾಡ್ವೆ ನಿಕ್ ಅರಿತ ಇಟ್ಟು ಪಾಡ್ನ ಅಂತ ಗ್ಯಾಸ್ ಸ್ಲೋ ದಿಕ್ಕನಮ್ಮ ಸ್ಲೋ ಇದು ಒಂತೆನೆ ಅದು ಪಾಡ್ಗ ಸರಿಯಾದ ಮಿಕ್ಸ್ ಮಲ್ಪುಗ ಜಾಸ್ತಿ ನೀರು ಪಾಡೋಡ್ಸಿ ಬೊಕ ನಮಕ್ ಕೂಡ ಪಜ್ಜಿ ಇಟ್ಟು ಪಾಡೋಡ ಆಪುಂಡು ಜಾಸ್ತಿ ನೀರು ಹೆಚ್ಚ ಅಂಡ ಐಕೆ ಇತೆ ಹದ ಮಲ್ಪಲೆ ಆಂಡುಂಡು ಒಂದೇನೊಂಜನ್ ಪ್ಲೇಟ್ ಪಾಡ್ವೆ ಮಸ್ತ್ ಬೆಚ್ಚ ಉಂಡು ಏನೊಂದು ಹದ ಮಲ್ತಿ ತೆಗೆತೊಂಡೆ ಒಂದೇನ ಹದ ಮಲ್ತಿನ ಇಂದು ಇಟ್ಟು ಇತ್ತೇನ ಒಂಜೊಂಜಿ ಅದು ಗಟ್ಟಿ ಪತ್ತಾಯ ಇತ್ತೇನು ಗೋಳಿ ದೈರ್ಯನ್ ಲಾಯ್ಕ್ ಮಲ್ತಿದ್ದು ಒಚ್ಚಿದು ದೀತೇನ ಮತ್ತೆ ಕೈ ಕೊಂಚೂರು ಎಣ್ಣೆದ ಪಸಿ ಪಾಡ್ದು ಇಜ ನೀರು ಮುರುಕಾದು ಪತ್ತಾವಡು ಗಟ್ಟಿ ಇಂಚೆನೆ ಮಸ್ತ್ ರುಚಿ ಆಪುಂಡು ಒಂದು ಗಟ್ಟಿ ಒಂದು ಉರ್ಪೆಲರಿ ದುಪ್ಪು ಪೂರ ಉರ್ಪೆಲರಿಟ್ ಮಲ್ತೊಂದಿತ್ತಾರೆ ಏನೊಂದು ಇತ್ತೆ ಬೊಳಂತೆ ದೈರೆ ಹಿಟ್ಟಿಡ್ ಮಲ್ತೊಂದುಲ್ಲೆ ಇಂಚನಿ ಕುಲ್ಲವರ ಟ್ರೈ ಮಲ್ತು ತೂಲೆ ಮಸ್ತ್ ರುಚಿ ಆಪುಂಡು ಇತ್ತೇನ್ ತಾರ ಬೊಕ್ಕ ಬೆಲ್ಲ ಇಂಚನೆ ಸಪರೇಟ್ ಪಾಡುವ ಒಂದೇನೆ ಪಾಕ ಮಲ್ದಿಚಿ ಬೆಲ್ಲನೊಂದು ನಡುಕ್ ಪಾಡ್ಗ ನಮ್ಮ ಪಾಕ ಮಲ್ಪಂದೆಲ್ಲ ನಮ್ಮ ಗಟ್ಟಿ ಇಂಚ ಪತ್ತಾರೆ ಹಾಪುಂಡು ಬೆಲ್ಲದಾಲ ನೀರಾದ ಇದೇ ಬರ್ಪುಜಿ ಗಟ್ಟಿ ಹಿಡ್ದು ಎನೆಂಚ ಪತ್ತ ಬಂದ್ರೆ ಒಂದೇ ಅಡೆಗೆ ಫೋಲ್ಡ್ ಮಲ್ಪುಗ ಫೋಲ್ಡ್ ಮಲ್ತ ಒಂದು ಸೈಡ್ ನಿಂಚ ಪ್ರೆಸ್ ಮಲ್ಪುಡು ಬೆಲ್ಲ ಉಲಾಯ್ಡೆ ಉಪ್ಪುಂಡು ನೀರು ಬೆಲ್ಲ ಬೇಯ್ತಾಯಿ ಬೊಕ್ಕಲ ನೀರಾದ್ದಲ್ಲ ಪಿದೇ ಬರ್ಪುಜಿ ನಾನು ಕುಡೊಂಜಿಲ ಪತ್ತತ್ತು ಜಾಗ ಇನ್ನ ವಿಡಿಯೋ ಪೂರ ಶೇರ್ ಮಲ್ಪಲೆ ಈ ಸಬ್ಸ್ಕ್ರೈಬ್ ಮಲ್ದಿರಗಳು ಸಬ್ಸ್ಕ್ರೈಬ್ ಮಲ್ಪಲೆ ಈ ರೀತಿ ಕಮ್ಮೆನೆ ಮಸ್ತ್ ಲಾಯ್ಕ್ ಬರ್ಪುಂಡು ಮಸ್ತ್ ರುಚಿ ಆಪುಂಡು ಗಟ್ಟಿ ಇಂಕಲ್ ಕಿನ್ನೆ ಇಪ್ಪನ ಮಸ್ತ್ ಮಲ್ತಂದಿತ್ತೇರು ಗೋಳಿದಿರತ ಗಟ್ಟಿ ಇತ್ತಂತೆ ಕಮ್ಮಿ ಆತಂದು ಬೆಚ್ಚ ಬೆಚ್ಚ ಗಟ್ಟಿ ಮಸ್ತ್ ರುಚಿ ಆಪುಂಡು ತಿನ್ರಿಗ ತೆನ್ನ ಗಟ್ಟಿ ಪೂರ ಮಲ್ತು ರೆಡಿ ಆತುಂಡು ಎನಿತ ಒಂದನ್ನು ಬೇಯರ ದೀಪೆ ಏನ್ ಕೋರಿದ ರಸದ ರೆಸಿಪಿ ಪಾಡ್ದಿನ ಮಸ್ತ್ ಜನಕ್ಕೆ ಇಷ್ಟ ಆತ ನಿಮಗೆ ಹಿಂಗೆ ಕಮೆಂಟ್ ಮಲ್ದಿರಿ ಹಿಂಗೆ ಮಸ್ತ್ ಖುಷಿ ಆಂಡ್ ಅಂಚನೆ ಮಾತ ರೆಸಿಪಿ ನನಗಳು ಟ್ರೈ ಮಲ್ಪಲೆ ಮತ್ತೆ ಒಂದೇನು ಪೂರ ದಿಯೆ ಒಂದೇನು ಏನೊಂಚಿ 10-15 ನಿಮಿಷ ಬೇಯರ ದೀಪೆ ಒಂದು ಇಟ್ಟು ದಾಯನೆಟ್ ಹತ್ರ ಬೇಗ ಬೇಯ್ಪುಂಡು ಮತ್ತೆ ಬೇಯ್ತುಂಡ ತೂಕ ನಮ್ಮ ಗಟ್ಟಿ ಲಾಯ್ಕ್ ಅದು ಬೇಯ್ದುಂಡು ಮಾತ ರೆಸಿಪೀಸ್ಲ ನಿಗಳು ಮಲ್ತದ್ದು ತೂದು ಹೆಂಗ್ ಕಮೆಂಟ್ ಪಾಡ್ಲೆ ಎನ್ನ ಗಟ್ಟಿ ರೆಡಿ ಆತುಂಡು ಒಂದು ಮಸ್ತ್ ಬೆಚ್ಚ ಉಂಡು ತೂವರೆಗೆ ಗೆಪ್ಪರ ಒಂದಿಚ್ಚಿ ಬೆಚ್ಚೋಡು ತೋಜಾವನಿ ಕಲಗು ಲಾಯ್ಕ್ ಬೇಯ್ದನು ಒಂಜಿ ಚೂರಾಂಡಲ ಬೆಲ್ಲ ಅಂಚಿಂಚ ಆತಿಚಿ ಎಂಚ ನಮ್ಮ ಪಾಡುವ ಅಂಚೆನ ಲಾಯ್ಕ್ ಆದ್ ಗಟ್ಟಿದ ಉಲಾಡಿ ಪಸರುಂಡವು
ನಿಗುಲ್ಲ ಟ್ರೈ ಮಲ್ಪಲೆ ತುಲೆ ಎಂಚಾತಂತಂದು. ಓಕೆ ಬಾಯ್.